ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೋಲ್ಮೇಲೆ ಇನಿ ಮಲ್ಪುನ ಅಂಚಿತ್ತಿನ ಅಟ್ಟೆಲೆಗ ಲಿವರ್ ರೋಸ್ಟ್ ಅಂದ್ಲ ಪನೊಲಿ, ಲಿವರ್ ಫ್ರೈ ಅಂದ್ಲ ಪನೊಲಿ. ಇನಿ ನಮ್ಮ ಕೋಡ್ದ ಸಂಕ ಉಪಯೋಗ ಮಲ್ತೊಂದುಲ್ಲ ಸುರುಕ್ಕಾದ ನೆಕ್ ಬೋರ್ಡ್ ಉಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ಒಂಜಿ ಕಿಲ ಕೋರ್ದ ಸಂಕ, ಒಂಜಿ ಎಲೆ ಚಮಚದಾತ್ ಮಂಜಲ್, ಒಂಜಿ ಎಲೆ ಚಮಚದಾತ್ ಜೀರಿಗೆ ಪುಡಿ, ಮೂಜಿ ಎಲೆ ಚಮಚದಾತ್ ಕೊತ್ತಂಬರಿ ಪುಡಿ, ಮೂಜಿ ಎಲೆ ಚಮಚದಾತ್ ಕೆಂಪು ಮುಂಚಿದ ಪುಡಿ, ಒಂಜಿ ಎಲೆ ಚಮಚದಾತ್ ಎಡ್ಡೆ ಮುಂಚಿದ ಪುಡಿ, ಒಂಜಿ ಎಲೆ ಚಮಚದಾತ ಇಲ್ಲಡೆ ಮಲ್ತು ದೀತಿನಂಚಿತ್ತಿನ ಗರಂ ಮಸಾಲದ ಪುಡಿ, ಒಂಜಿ ಎಲೆ ಚಮಚ ಸಾಸೇಮಿ ಒಗ್ಗರಣೆಗೆ, ಒಂಜಿ ಮಲ್ಲ ಚಮಚದಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಸುಮಾರು ಆಜಿ ಕಾಯಿ ಮುಂಚಿ, ಒಂಜಿ ಮಲ್ಲ ಚಮಚದಾತ ಬೇಸೊಪ್ಪು, ಒಂಜಿ ಲಿಂಬೆದ ರಸ, ಉಪ್ಪು ರುಚಿಗೆ ತಕ್ಕ. ಕಡೆಕ್ಕಾದ ನಮ್ಮ ಮುಲ್ಪ ನೂದಿ ಎಮ್ಮಲ್ ಮುಟ್ಟ ತಾರಾಯ್ದ ಎಣ್ಣೆ ಬಳಕೆ ಮಾಡ್ತೊಂದಲ್ಲ. ಇದೇ ಒಂಜಿ ಸುಲಭದ ಮ್ಯಾರಿನೇಷನ್ ಮಾಡ್ತೊಂಗ. ಸುರುಕ್ಕಾದ ಉಪ್ಪು ಮುಲ್ಪ ನಮ್ಮ ಒಂಜಿ ಕಿಲ ಲಿವರ್ ದತ್ತೊಂದುಲ್ಲ ಆಯ್ಕೆ ಮೂಜಿ ಎಲೆ ಚಮಚದ ಆತ ಉಪ್ಪು, ಮಂಜಲ್, ಕೆಂಪು ಮುಂಚಿದ ಪುಡಿ, ಬೊಕ್ಕ ಎಡ್ಡೆ ಮುಂಚಿದ ಪುಡಿ, ಜೀರಿಗೆ ಪುಡಿ, ಕೊತ್ತಂಬರಿ ಪುಡಿ, ಗರಂ ಮಸಾಲದ ಪುಡಿ, ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ. ಈತ ಲಿಂಬೆದ ರಸ ಪಾಡ್ದ ಲಾಯ್ಕ್ ಕಲಪ್ಲೆ. ಈತ ಲಿವರ್ ಪಾಡ್ದ ಮಸಾಲೆ ಲಾಯ್ಕ್ ಕೋಟ್ ಮಲ್ಪ್ಲೆ. ಒಂದೇ ನಿಕ್ಕದ ಜಾಸ್ತಿ ನನೆ ತೀಪಿನ ದಾಲ್ ಅಗತ್ಯ ಇಜ್ಜಿ. ಈತ ಒಂಜಿ ಬಣರೆಡಿ ಎಣ್ಣೆ ಬೆಚ್ಚ ಮಲ್ಪಲೆ. ಇಂಚಿನ ರೆಸಿಪಿಗೆ ಅಂತ ಎಣ್ಣೆದ ಪ್ರಮಾಣ ಜಾಸ್ತಿ. ಈತ ಎಣ್ಣೆ ಕಾಯೊಂದು ಬನ್ನಾಗ ಬೇಸೊಪ್ಪನ್ ಬಿಡ್ಲೆ. ಅಂಚನೆ ಉದ್ದ 3 ದೀತಿನ ಅಂಚಿತ್ತಿನ ಕಾಯಿ ಮುಂಚಿ, ಇತ್ತೆ ಬೇಸೊಪ್ಪುಲ ಕಾಯಿ ಮುಂಚಿಲ ಲಾಯ್ ಕಾಯೊಂದು ಬನ್ನಗ ಬ್ಯಾತೆ ಒಂಜಿ ತಟ್ಟೆಡೆ ದೆತ್ತಿಲೆ. ಇತ್ತೆ ಅವೇ ಬಣಲದ ಕಾಯ್ದಿನ ಎಣ್ಣೆಡು ಒಂತ ಸಾಸೇಮಿನ ಬಿಡಪ್ಲೆ. ಇತ್ತ ಮಸಾಲೆಡು ಲಾಯ್ಕ್ ಲೆಂಕ ದೀತಿನ ಅಂಚಿತ್ತಿನ ಲಿವರನ್ನು ಪಾಡ್ಲೆ. ಇತ್ತೆ ಜೋರ್ ತೋಟು ಲಿವರನ್ನು ಫ್ರೈ ಮಲ್ಪ್ಲೆ. ಲಿವರ್ ಅಂತೆ ಬೇಗ ಕಾಯಿರೆ ಸುಲುವಾದ ಮುಚ್ಚಲೋಡು ಗಚ್ಚ ಮುಚ್ಚಲೆ. ಸುಮಾರು 5 ನಿಮಿಷ ಆಯ್ ಬೊಕ್ಕ ಮುಚ್ಚಲ ಕಲೆದು ಇಂಚನೆ ಮುಚ್ಚಲ ದಾಂತೇನೆ ಆಜಲೆ. ಇತ್ತೆ ನಾನ್ ಸ್ಟಿಕ್ ಬಾಜ ನೋಡಿ ಅಟ್ಟಿಲ್ ಮಲ್ಪನಗ ಸ್ಟೀಲ್ದ ಸೌಂಟ್ ಅಥವಾ ಸಟ್ಟಗುನ ನಮಲಕ ಉಪಯೋಗ ಮಲ್ಪಡೆ, ಮರತ ಸೌಂಟ್ ಅಥವಾ ಸಟ್ಟಗನೇ ಉಪಯೋಗ ಮಲ್ಪಲೆ.
ಈ ಪೊರ್ತುಡು ಮಸಾಲೆ ಸಾಧಾರಣ ಆಜೊನ್ ಬನ್ನಗ ಕಾಯ ದೀತಿ ನಂಚಿತ್ತಿನ ಬೇಸೊಪ್ಪು ಬೊಕ್ಕ ಕಾಯಿ ಮಂಚಿ ಪಾಡ್ಲೆ ಕಡೆಕ್ಕಾದ ಬೇಸೊಪ್ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ತದ ಫಿನಿಶ್ ಮಲ್ಪ್ಲೆ ಹೇ ಲಿವರ್ ಫ್ರೈ ಅಥವಾ ಲಿವರ್ ರೋಸ್ಟ್ ತಯಾರಾತಣ ಒಂದು ನಿಕ್ಲಿ ಎಂಚಲದೆತನಲಿ ನೆಟ್ಟು 100 ಗ್ರಾಮಗ ಸುಮಾರು 237 ಕಿಲೋ ಕ್ಯಾಲರೀಸ್ ಉಂಡು. ನಿಕ್ಕಲಿನ ಕಣ್ಣೆದುರುಡಿತ್ತಿನ ತಟ್ಟೆಡೆ ಸುಮಾರು 400 ಗ್ರಾಮ್ಸ್ ತಾತುಂಡು. ಐಟ್ ಸುಮಾರು 148 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬಕ್ಕ ಕಮೆಂಟ್ಲ ಮಲ್ಪ್ಲೆ.